ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತದ ಪ್ಲೇ ಎನ್ನ ಪುದರೆ ಅಶ್ವತಿ ಜಿ ಪಂಡದು ಅಂಚನೆ ಎನ್ನ ಕೈಟು ₹100 ಉಂಡು ಈ ₹100 ಏತ್ ಗಂಟೆ ಮುಗಿಪುನ ಪಂಡದು ಇನಿತ ಚಾಲೆಂಜ್ ಫ್ರೆಂಡ್ಸ್ ಯಾನು ಸೀದ ಪೆರ್ಲಾಗ ಪೋಯ ಈ ₹100 ಪಾತ ಉಂಟು ಐ ಇಂದ ಖೈರ್ ಬಾಯ್ ಟಾಟಾ ಏತ್ ಗಂಟೆ ನೋಡ ಕರೆಕ್ಟ್ ಎಮ್ಮೆ 50 ನಮಿತ ಸೀದ ಪೋಯಿ ದೂರ ಪೋಪುನ ಪಣಪೆ ಅಮ್ಮ ಟಾಟಾ ಅಪ್ಪ ಬಾಯ್ ಬಾಯ್ ಆಯ್ ಅಂಜು ಭಯಂಕರ ಚಲಿಯ ಬುಣಮು ಒಂಜಿ ಚಾಲೆಂಜ್ ಮನ್ಪುಗ ದಾಯ್ತ ಚಾಲೆಂಜ್ ಪಂಡ ಎನ್ನ ಕೈಟಿತೆ ₹100 ಉಂಡು ಈ ₹100 ಬಯ್ಯನಾಗ ಏತು ಒರಿಪುನ ಪಂಡದ ತೂಕ ಮುಳ್ತು ಬಸ್ಕು ಹೊರ್ಕ ಈ ₹100 ಬಸ್ ಬರ್ಪುಣ ಇದು ಸತ್ಯ ₹20 ಇರುವನ ಬತ್ತ ಇರುವ ಅಡಿ ತೆಚ್ಚಿ ಸತ್ಯ ಪೆರ್ಲಾಗ ಎತ್ತನ ಎನ್ನ ಕೈಟಿ ₹50 ಉಂಟು ಪಂಡ ಕರೆಕ್ಟ್ ₹90 ಉಂಟು ಪೆರ್ಲಾಡು ಬಸ್ ಸ್ಟ್ಯಾಂಡ್ ಒಂತೆ ಬರುತ್ತು ಕುಳ್ಳುದನ ಬದಿಯಡ್ಕ ಹೋಪಣ ಬಸ್ ಬತ್ತನು ಬಾರಿ ಬರೋದು ಒಂಜಿ ಬಸ್ ಆ ಬಸ್ ಪುದರ ಹೆಂಗೆ ಮರ್ತನು ಆ ಬಸ್ ತೊಲೆ ಕುಳು ಒಂದಿತ್ತ ಟಿಕೆಟ್ ಕೊರಿಯ ₹20 ಆ ಜನ ಇಂಕ ₹2 ತಿರ್ಗದು ಕೊರುಂಡು ₹13 ಟಿಕೆಟ್ ಬದಿಯಡಕ ಬದಿಯಡ್ಕ ಸೀದ ಪೋಯ ತೀರ್ಥ ಸ್ಟಾಪ್ ಬದಿಯಡ್ಕಡೆ ಜತ್ತೆ ಮೆಲಾಣ ನರ್ತೊಂದು ಪೋಯ ಇತ್ತೆ ಎನ್ನ ಕೈಟಿ ₹70 ಉಂಟು ಪಂಡ ಕರೆಕ್ಟ್ ₹72 ಟಿಕೆಟ್ ಉಂಟು ಇತ್ತೆ ಓಲುಳ್ಳೆ ಪಂಡ ಬದಿಯಾಡ್ ಕಡುಳ್ಳೆ ಇತ್ತೆ ಗಂಟೆ ಪಂಡ ಕರೆಕ್ಟ್ ಒರಂಬ 52 ಆತಂಡು ಇತ್ತೆ ₹100 ಎನ್ನ ಕೈಟಿ ₹70 ಉಂಡು ಪಂಡ ಇತ್ತೆ ಎನ್ನ ಕೈಟಿ ₹70 ಉಂಡು ₹72 ಉಂಡು ಬದಿಯಾಡ್ ಕಡೆ ಒಂಜಿ ಎಲ್ಲ ಕೆಲಸ ಎತ್ತಂಡು ಕೆಲಸ ಮುಗಿತದು ಪೂರ ಬಣ್ಣ ಗಂಟೆ ಪಂಡ ಕರೆಕ್ಟ್ 12:30 ಆತಂಡು ಅಯ್ಯಡ್ದುಕ್ಕ ಬಣ್ಣಾಗ ಒಂಜಿ ಹೋಟೆಲ್ಗೆ ಪೋಯಿ ಪಂಡದು ಹೋಟೆಲ್ ಬೇಕರಿಗೆ ಪೋದು ರೆಡ್ ಪಪ್ಸ್ ಅಂಚನೆ ಒಂಜಿ ಚಾಪರಿಯ ಇತ್ತೆ ₹100 ₹70 ಉಂಡು ಪಂಡ ಕರೆಕ್ಟ್ ₹26 ಉಂಡು ರಡ್ ಪಪ್ಸ್ಲ ಒಂಜಿ ಚಾಪರದು ಇತ್ತೆ ₹70 ಒರಿತನ ಪಂಡ ಕರೆಕ್ಟ್ ₹26 ಒರಿತಂಡು ಇದು ಸೀದಾ ಬಸ್ ಸ್ಟ್ಯಾಂಡ್ಗೆ ಪೋದು ಬಸ್ಕು ಪೋಯಿ ಸೀದಾ ಅಲ್ಪ ₹70 ಆಂಡು ಪಂಡ ₹46 ಆಂಡು ಎನ್ನ ಕೈಟಿ ₹70 ಒರಿನು ಪಂಡ ₹26 ಒರಿಂಡು ಯಾನ ಸೀದಾ ನರ್ತೊಂದು ಬತ್ತದು ಬಸ್ ಸ್ಟ್ಯಾಂಡ್ ಕುಲೋಂದಿತ್ತೆ ಅರ್ಧ ಗಂಟೆ ಮುಕ್ಕಲ ಗಂಟೆ ಬಸ್ ಸ್ಟ್ಯಾಂಡ್ ಕುಲೋಂದಿತ್ತೆ ಅಪ್ಪಗ ಪೆರ್ಲಾಗ ಓಪಣ PMS ಬಸ್ ಬತ್ತಂಡು ಬಸ್ ಬರ್ತದ ಸೀದೆಯಾನು ಪೆರ್ಲಾಗ ಬತ್ತೆ ₹20 ಕೊರಿಯ ಆರು ಎಂಕಿ ₹2 ಕೊರಿಯರು ಎನ್ನ ಕೈಟಿತೆ ₹70 ಉಂಡು ಪಂಡ ಪೆರ್ಲಾಗ ಎತ್ತನಗ ₹70 ಬಾಕಿ ಆತಂಡೆ ₹2 ಸೇರ್ಪಣ ಮಾತ್ರ ಇಲ್ಲಡೆ ಬರಿಯರ್ ಆಪಡೆ ಇಲ್ಲಡೆ ಟಿಕೆಟ್ ಏತು ಪಂಡ ₹10 ಬುಕೊಂಜಿ ಪರ್ಸ್ ಇತ್ತನೆ ಎನ್ನ ಆಯ್ತು ಐಟ್ ಪೈಸೆ ಇಜ್ಜಿ ₹100 ಇತ್ತನೆ ನಮ್ಮ ಆಯ್ತು ಅಂಚನೆ ನಮ್ಮ ಚಕ್ ಮಂತನಗ ₹1 ರಡ್ಡು ಕಾಯಿನ್ ಇತ್ತನು ಐನು ಸೇರ್ಪದಿಯನು ₹10 ಮಾಂತ ಟೋಟಲ್ ₹70 ಆತನ ಪಂಡ ₹100 ಪ್ಲಸ್ ₹2 ಸೇರ್ಪದು ₹102 ಟೋಟಲ್ ಮುಗಿತಂಡು 7 ಗಂಟೆ ಪಂಡ 5 ಗಂಟೆ ₹100 ಎನ್ನ ಕೈಟ್ ಮುಗಿತಂಡು ಅಂಚನೆ ಒಂಜಿ ಟ್ರಾವೆಲಿಂಗ್ ವಿಡಿಯೋ ಆತಂಡು ಅಂಚನೆ ₹100 7 ಗಂಟೆ ಮುಗಿಪುಂಡು ಅನ್ಪಣ ಒಂಜಿ ವಿಡಿಯೋ ಆತಂಡು ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಆಡಿಯೋ ಪೂರ ಇರಲ್ಲ ಬಾಯ್ ಬಾಯ್